ಮಾತೆ ರೇಗ್ಲ ಎಡ್ಡೆಪ್ಪುಲು ನಮ ಇನಿ ವ್ಯಂಜನಾಕ್ಷರ ಕಂಟಿನ್ಯೂಷನ್ ಮಲ್ತೊಂಪೋಯಿ ಇತ ಟಾ ಎಂಚ ಬರೆಪೊನು ತೂಕ ಯಮ್ಮದ ಲೆಕ್ಕ ಇಂಚ ಬರೆವೋಡು ಮಿಡ್ಲಡ್ ಸುರುಳಿ ನೆನಪುಡು ಕೊರೋಡು ತಾ ಮಲ್ಲ ಥಾ ಎಂಚ ಬರೆಪೊನು ತೂಕ ಒಂಜಿದ ಲೆಕ್ಕ ಇಂಚ ಬರೆವೋಡು ಆಯ್ ಬೊಕ್ಕ ಬಲತ ಮರಗಿಲ್ ಪತೊಂಪೋದು ಮಿತ್ತು ಪಸೊಂಪೋದು ಸುರುಳಿ ಕೊರ್ದು ಎಂಡ್ ಮಲ್ಪೋಡು. ನೆಕ್ಸ್ಟ್ ದಾ ಎಂಚ ಬರೆಪೊನು ತೂಕ ಸುರುಳಿ ಕೊರಂದೆ ಮೂಜಿದ ಲೆಕ್ಕ ಇಂಚ ಬರೆವೋಡು ಲಾಸ್ಟ್ ಎಡ್ಲ ಕೊರ್ರೆಜ್ಜಿ ಫಸ್ಟ್ ಎಡ್ಲ ಸುರುಳಿ ಕೊರ್ರೆಗ್ ಇಜ್ಜಿ ಸುರುಳಿ ಕೊರುಂಡ ಓ ಆಪುಂಡು ಸುರುಳಿ ಕೊರಂದೆ ಬರೆಂಡ ದಾ ಆಪುಂಡು. ನೆಕ್ಸ್ಟ್ ಮಲ್ಲ ದಾ ಬರೆಪೊನು ಇಂಚ ಡಬ್ಲ್ಯೂ ಲೆಕ್ಕ ಬರೆವೋಡು ಒಂದು ಮೂಜಿಲ ಸೇಮ್ ಒಂದೇ ಟಿಪ್ಪೋಡು ಒಂದು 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 ಮೂಜಿಲ ಡಬ್ಲ್ಯೂ ಲೆಕ್ಕ ಬರೆಂಡ ಆಂಡ್ ಮಲ್ಲ ಧ ನಾ ಬರೆಪೊನು ಎಂಚ ತುಲೆ ತಾ ಬೊಕ್ಕ ನಾ ಕನ್ಫ್ಯೂಷನ್ ಮಲ್ತು ನೋಡ್ಚಿ ತಾ ಬರೆವನಗ ಒಂದು ಮೂಜಿ ನೆಟದ ತಿರ್ತದ ಒಂಜೇ ಲೈನ್ ಇಪ್ಪೋಡು ಮಿಡ್ಲಡ್ ಓವಲ್ ಶೇಪ್ ಬರ್ಕೊಂಡು ನಾ ಬರೆವನಗ ಜಸ್ಟ್ ಎಮ್ಮ ನೆಟ ಸುರುಳಿ ಒಲ್ಪಲ ಇಜ್ಜಿ. ನೆಕ್ಸ್ಟ್ ಇತ ನಮ್ಮ ಕಾಡ್ಯಾಟ್ ಟಟ ಡಡ ನಾ ಕಲ್ತದ ಇನಿ ನಮ್ಮ ತ ಥ ದ ಧ ನಾ ನೆಕ್ಸ್ಟ್ ಇತ ಪ ಪ ಬ ಬ ಮಾ ಕಲ್ಪುಗ ಪಾ ಎಂಚ ಬರೆಪೊನು ತೂಕ ಉಲ್ಟಾ ಯೂತ ಲೆಕ್ಕ ಬರೆದದು ಬಲತ ಮರ್ಗಿಲ್ ಒಂದು ಇಂಚ ಬತ್ತೊಂಪೋದು ಗೆರೆ ವಿಡ್ತೊಂತೆ ಜಾಸ್ತಿ ಇಪ್ಪಡು ಆಯ್ ಬಕ್ಕ ಮಿತ್ತು ಒಂಜಿ ಲೆಕ್ಕ ಬರೆವೋಡು ಆಯ್ ಬಕ್ಕ ಮಲ್ಲ ಫಾ ಎಂಚ ಬರೆಪೊನು ತೂಕ ಉಲ್ಟ ಯೂತ ಲೆಕ್ಕ ಎಂಚ ಬರೆದು ಇಂಚ ಗೆರೆ ಒಂಜಿ ಬಲತ ಮರ್ಗಿಲ್ ಇಂಚ ಒಯ್ತದು ಮಿತ್ತು ಪಸೊಂಪೋದು ಸುರುಳಿ ಕೊರ್ದು ಎಂಡ್ ಮಲ್ಪೋಡು ಒಂದು ಮಲ್ಲ ಫಾ ಆಪೋಂಡು. ನಮ್ಮ ಐತ ಬಾ ಎಂಚ ಬರೆಪೊನು ತೂಕ ಸುರುಳಿ ಕೊರ್ದು ನಿಕಲ್ತ ಜಾ ಬರೆಪುನ ಕಲ್ತದರು ಅಂಚನೆ ಸ್ಟಾರ್ಟಿಂಗ್ ಮಲ್ತದು ನೆಟ ಇಂಚ ಬರ್ನಾಗ ಸುರುಳಿ ಕೊರ್ದು ಎಮ್ಮ ಬರೆವೋಡು ಆಯ್ ಬೊಕ್ಕ ಬಲತ ಮರ್ಗಿಲ್ ಪಸೊಂಬತ್ತು ಕುಡ ಮಿತ್ತು ಇಂಚ ಪಸೊಂಪೋವೋಡು ಅವು ಬಾ ಆಪೋಂಡು. ಮಲ್ಲ ಭಾ ಎಂಚ ಬರೆಪೊನು ತೂಕ ಉಲ್ಟ ಯು ಇಂಚ ಬರೆವೋಡು ಎಲ್ಲಿಯ ಮಲ್ತು ಅಂತ ಆಯ್ ಬೊಕ್ಕ ಇಂಚ ಬಲತ ಮರ್ಗಿಲ್ ಪತ್ತೊಂಪೋದು ಗೆರೆ ಕುಡ ಮಿತ್ತು ಒಂಚೂರು ಮಲ್ಲ ಮಲ್ತದ ಉಲ್ಟ ಯು ಬರೆವೋಡು ಒಲ್ಪಲ ಸುರುಳಿ ಕೊರ್ರೆಗ್ ಇಜ್ಜಿ. ನೆಕ್ಸ್ಟ್ ಇತ ನಮ್ಮ ಮಾ ಎಂಚ ಬರೆಪೊನು ತೂಕ ರಡ್ಡದ ಲೆಕ್ಕ ಸುರುಳಿ ಕೊರಂದೆ ಬರೆವೋಡು ಇಂಚ ಪತ್ತೊಂಬರೋಡು ಬಲತ ಮರ್ಗಿಲ್ ಪಸೊಂಪೋಡು ಕೂಡ ಮಿತ್ತಿ ಇಂಚ ಪಸೊಂಬತ್ತು ನಾನು ತಾ ತುಲೆ ಎಂಚ ಬರೆಪುನಂದು ತಾ ಜಸ್ಟ್ ಎಮ್ಮದ ಲೆಕ್ಕ ಬರೆಪುನು ಮಿಡ್ಲಡ್ ಒಂಜಿ ಸುರುಳಿ ಇಪ್ಪುಂಡು ಒಂಜೇ ಸ್ಟ್ರೆಚ್ಡ್ ಬರೆಯೊಂಪೋಡು ಮಲ್ಲ ಥಾ ಬರೆಪುನು ಒಂಜಿ ಲೆಕ್ಕ ಬರೆಪುನು ಬಲತ ಮರ್ಗಿಲ್ ಒಂಜಿಗೆರೆ ಮಿತ್ತು ಪಸೊಂಪೋಪಿನಿ ಸುರುಳಿ ಕೊರ್ದು ಎಂಡ್ ಮಲ್ಪೋನು ದಾ ಬರೆಪುನು ಸುರುಳಿ ಕೊರಂದೆ ಮೂಜಿ ಲೆಕ್ಕ ಸುರುಳಿ ಕೊರಂಡ ಓ ಆಪುಂಡು ಮಲ್ಲ ಧ ಬರೆಪುನು ಡಬ್ಲ್ಯೂ ಲೆಕ್ಕ ಸುರುಳಿ ಒಲ್ಪಲ ಕೊರ್ರೆಗ್ ಇಜ್ಜಿ. ನಾ ಬರೆಪುನು ತಾತ ಲೆಕ್ಕನೆ ಮಾತ್ರ ಮಿಡ್ಲಡ್ ಸುರುಳಿ ಇಜ್ಜಿ ತಾ ಬರೆವನಗ ಮೂಜಿಲ ಸೇಮ್ ಲೈನ್ ಇಪ್ಪುಂಡು ನಾ ಬರೆವನಗ ಮೂಜಿಲ ಸೇಮ್ ಲೈನ್ ಇಪ್ಪುಜಿ ಫಸ್ಟ್ ಬೇಕ ಲಾಸ್ಟ್ ಮಾತ್ರ ಸೇಮ್ ಲೈನ್ ಇಪ್ಪುಂಡು ತುದಿ. ನೆಕ್ಸ್ಟ್ ವರ್ಗೀಯ ವ್ಯಂಜನಾಕ್ಷರಡ್ ಲಾಸ್ಟ್ದ ಲೈನ್ ಐತ ಪಾ ಬರೆವನಗ ಕಬ್ಬೆ ಉಲ್ಟ ಯು ಬರೆದದು ಬಲತ ಮರ್ಗಿಲ್ ಪಸೋಪಿನಿ ಕುಡ ಮಿತ್ತು ಬಸೋಪಿನಿ ಮಲ್ಲ ಫಾ ಬರೆವನಗ ಮಲ್ಲ ಪ್ರಾಣ ಫಾ ಎಲ್ಲಿಯ ಪಾತ ಲಕ್ಕನೆ ಬರೆಪುನು ಸುರುಳಿ ಕೊರ್ದು ಎಂಡ್ ಮಲ್ಪುನು ಬೊಕ್ಕ ಬಾ ಬರೆಪುನು ಜಾ ಕೊಂಚೂರು ಸಿಮಿಲರ್ ಉಂಡು ಸುರುಳಿ ಕೊರ್ರೆಗ್ ಇಜ್ಜಿ ಲಾಸ್ಟೆಡ್ ಫಸ್ಟೆಡ್ ಮಾತ್ರ ಸುರುಳಿ ಕೊರ್ದು ಎಮ್ಮ ಲೆಕ್ಕ ಬರೆಪುನು ಬಲತ ಮರ್ಗಿಲ್ ಪಸೊಂಪೋಪಿನಿ ಕುಡ ಮಿತ್ತು ಬಸೊಂಪೋಪಿನಿ ಬೊಕ್ಕ ಭಾ ಬರೆಪುನು ಕಿನ್ನಿ ಒಂದು ಕಬ್ಬೆ ಯೂತ ಲೆಕ್ಕ ಪಾಡ್ನು ಬಕೊಂಜಿ ಮಲ್ಲ ಯು ಕಬ್ಬೆ ಉಲ್ಟ ಬುರ್ದಿ ಲೆಕ್ಕ ಇಂಚ ಪಾಡೋಡು ನೆಟ ಹಂಪುದ ಲೆಕ್ಕ ಸ್ಟ್ರಕ್ಚರ್ ಬರ್ಪುಂಡು ಬೊಕ್ಕ ಮಾ ಬರೆಪುನು ರಡ್ಡದ ಲೆಕ್ಕ ಬರೆವೋಡು ಸುರುಳಿ ಕೊರಂದೆ ಆಯ್ ಬೊಕ್ಕ ಬಲತ ಮರ್ಗಿಲ್ ಒಂಜಿಗೆರೆ ಕೂಡ ಮಿತ್ತು ಒಂಜಿ ಪಸೊಂ ಬರೋಡು ಮಸ್ತ್ ಸುಲಭ ಉಂಡು ಒಂದು ಬರೆದು ಕಲ್ಪೋಡು ಅದಾಗ ಪ್ರಾಕ್ಟೀಸ್ ಆಪುಂಡು ಬೊಕ್ಕ ನಿಖಿಲ್ ಕಮೆಂಟ್ ಬಾಕ್ಸ್ ಇಡ್ಲ ಬರೆದ ಪಾಡೋಲಿ ನಮ್ಮ ಕರೆಕ್ಷನ್ ಮನ್ಪು ಸೊಲು ಮೇಲು.